ನಮಸ್ಕಾರ ಮಾತೆರೆಗ್ಲ ಇತ್ತಂಜಿ ಈದದ ರಜೆ ಆಲ್ಮೋಸ್ಟ್ ಒಂಜಿ 2 ದಿನ ಆಂಡ್ 2 ದಿನ ಆದಿತ್ತೆ ಮುಜಿನ ದಿನ ಅದು ಎಲ್ಲ ನಾಲು ಎಲ್ಲಂಜಿ ಐನದನಿ ಒಂಜಿ ನನಂಜಿ 2 ದಿನ ಉಂಟು ರಜೆ ಅಂಚ ತೆಂಗ್ಲಂಜಿ ಕಡೆ ಪೋಂದುಲ್ಲ ಹೆಂಗ್ ಗೊತ್ತಜ್ಜಿ ನೀ ಡ್ರೈವರ್ ಅದು ಕುಲ್ದೆ ಅಂಚ ಪೋಂದುಲ್ಲ ದೂರ ಒಪ್ಪನದಿತ್ತ ತೋರ್ಸ್ಬಾರ್ದು ಬೇರಿಂಡು ಫುಲ್ ಸೆಕೆ ಬಂಡ ನಾನಂತ 2 ದಿನ ಬುಂಡ ಬಕ್ಕ ನನ್ನ ಒಟ್ರಾಸಿ ಸೆಕೆ ಸ್ಟಾರ್ಟ್ ಆಪನಿಗೆ ಒಂಜಿ ಸ್ಪಾಟ್ ಬರೋದಿತ್ತು ಪೆಟ್ರೋಲ್ ಕೊಡ್ಕೊಂಡು ನೆಟ್ ಹೋಗ್ತೀನಲ್ಲ ಒಂಚಿ ಲೆಫ್ಟ್ ಹೋದು ಆಯ್ತು ವೈಟ್ ನೆಟ್ ಅಲ್ಜಸ್ರಾ ಕ್ರಾಫ್ಟ್ ಸೆಂಟರ್ಗೆ ಬತ್ತ ಎಂಕಲಿತ್ತೆ ಅಂಚ ತೂಕ ಏನಂದ ಇಂಕಲ ಗೊತ್ತಿಜ್ಜಿ ಮಕ್ಕಳಂಜಿ ಒಂಜಿ ಏನೋ ಮಲ್ದೇರ್ ಹಿಸ್ಟಾರಿಕಲ್ ಪ್ಲೇಸ್ ಒಂಜಿ ರಿಸರ್ಚ್ ಮಲ್ತದು ಇನ್ನು ತಿರ್ಗರೆ ಬರ್ತೀನಿ ಈಗಲೇ ಮಾತೆರೆಗ್ಲ ತೋರ್ಸ್ಪಾವೈತೆ ಏನ ಒಂದು ಜಾಗಡು ಏನಪ್ಪ ರೌಂಡ್ ಬಂದು ಒಂಜಿ ರೌಂಡ್ ತೂಕ ಬೈಕ್ಲಂಜಿ ಗಾಡಿ ಇಂಜಿ ಪಾರ್ಕ್ ಮಾಡ್ತಂಗ ಅಂಚೆತ್ತೆ ಮುಲ್ಪ ಬತ್ತ ದಸರಾ ಏನ ಆರ್ಟ್ ಸೆಂಟರ್ ಬಂದು ತೂಕ ಏನೋ ಬರೋಂಡು ಬಾರಿ ಸ್ಪೆಷಲ್ ಉಪ್ಪೋಡು ಏನಂಡಲ್ಲ ಅಂಜಿ ಗೌಜಿ ಗದ್ದಲ ಉಪ್ಪು ಬೊಕ ಎಂಚಲ್ಲರು ಪೂರ ಸೌಖ್ಯತೆ ಎಲ್ಲ ಸೌಖ್ಯ ಇಲ್ಲೇ ಖರ್ಜೂರ ಇತ್ತಲೆ ಒಂದು ಪರ್ಜಿ ಖರ್ಜೂರ ಇತ್ತೆ ಈ ಸೆಕೆ ಕೊಂತ ಕಾಯ ಆದು ಆಗಸ್ಟ್ ಗಾನಗ ಫುಲ್ ಪರ್ನದು ಎಡ್ಡ ಖರ್ಜೂರ ದಿಪ್ಪುಂಡು ಅಡೆ ಮುಟ್ಟ ಬೋಡ ಪಕ್ಕ ಮೂಲ್ ಪಾರ್ಕಿಂಗ್ ಮಲ್ಪಾರು ಅಂತ ಓಲ ಒಂದು ಹ್ಯಾಂಡಿಕ್ರಾಫ್ಟ್ ಸೆಂಟರ್ ಬಂದವಲ್ಲ ಒಂದು ಪಾಡದ ಇರುತ್ತಲ್ಲ ಅಂಚ ಅಡೆ ಬೋಪ್ ನಿತ್ತ ಅಂಚಂದಿತ್ತಂಜಿ ವಾಡ ಬಾರಿ ಶೋಕದ ವಾಡ ಬಟ್ ಎತ್ತದ ವರ್ಷ ನಂಗೆ ಗೊತ್ತಿದ್ದು ಇದು ನೆಟ್ಟು ಮಾತ್ರ ಕುದೊಂದು ಪೋರೆ ಆಪುಚ್ಚಿ ಜತ ಒಂದು ಬೋರ್ಡ್ ಅಲ್ಲೇ ಅಲ್ ಜಸ್ರಾ ಹ್ಯಾಂಡಿಕ್ರಾಫ್ಟ್ ಸೆಂಟರ್ ಬಂದು ಅಂಚ ಪ್ರಾಬ್ಲಮ್ ದಾದ ಬಂಡ ಈದದ ರಜೆಕ್ ಬಂದ್ ನೆಟ್ಟಸ್ರಾದು ಪಿದೈ ತಿರ್ಗೋಲಿ ಏತ್ಲ ಪುಲಾಗಿ ಎಂಟ್ರಿಜ್ಜಿ ತೂಕ ಬೈತ ಬೇರ್ ಸೊಪ್ಪುದಂಜಿ ಗಿಡ ಲೆಕ್ಕ ಹಾಕೊಂಡು ಮ್ಯಾಂಗೋ ಟ್ರೀ ಅಲ್ಲ ಕುಕ್ಕುಬುರ ಉಂಡಲ್ಲ ಅದೇ ಒಂಜಿ ಕುಕ್ಕುದ ಗೊಂಚಲುಂಡು ಕುಕ್ಕುದಲೆ ತೋಜುಟ ನೆಟ್ ಫುಲ್ ಮರ ಫುಲ್ ಕುಕ್ಕುಂಡು ನೆಟ್ ಮರ ಫುಲ್ ಕುಕ್ಕು ತೋಚು ಅಲ್ಲ ಅವಲೊಂಜಿ ಒಂದು ಮಾತ್ರ ಶೋಕುಂಡು ಬಾರಿ ಶೋಕದ ಒಂಜಿ ಜಾಗ ಅಂತ ಚಳಿಪ್ಪನ ಬತ್ತ ನೆಟ್ಟಂಜಿ ಕುಲ್ಲುಂಡತ್ತೆ ಬಾರಿ ಶೋಕುದಂಜಿ ಮಧ್ಯಾಹ್ನ ಪೂರ ಬತ್ತದಂಜಿ ಗಾಳಿಪ್ಪನ ಜತ್ತಂಡ ಬಾರಿ ಶೋಕ ದನಿಕಲ ಒಂಜಿ ಕುಕ್ಕುದೋ ಜಾಗ ಕುಕ್ಕುದುಲೆ ಕುಕ್ಕು ಕೈಕ್ ತಿಕ್ಕುನ ಕುಕ್ಕು ಕಿನ್ನದ ಮಾತ್ರ ಒಂದು ಕಿನ್ನ ಸೈಜ್ ಏನಾಯ್ತು ನನಮಲ್ಲ ಒಡ ಗೊತ್ತಚ್ಚಿ ಅಂಚೆ ರಾಶಿ ಕುಕ್ಕು ನೆಟ್ ಕೊಂಡ್ರೆ ಬುಡಿಯೋಡ 4 ಪತಂ ಪೋಪಿನಿ ಊರ್ದ ಲೆಕ್ಕ ಲಕ್ಕರ ಊರುಡಂಡೆ ಬಾರಿ ಶೋಕು ಲಕ್ಕ ಒಂದಿತ್ತ ಮಧ್ಯಾಹ್ನ ಪೋದು ಅಲ್ಪ ಬಟ್ರನಿಲ್ಲದ ತೋಟದ ಪಕ್ಕಂಜಿ ಕಂಡೋಡು ಅಲ್ಪ ಪೋದು ಒಂಜಿ ಮರಟು ಮಧ್ಯಾಹ್ನ ಆಯ್ತ ಮಜನೇ ಬೇತೆ ಜೋಕುಲಾಟಿಗಿದ ಅಡೆ ಪೋರಾಪುಂಡ ಪಿರ ಜೋಕುಲಿನಕ್ಕ ಪಿರ ಪೋರಾಪಿಚ್ಚಿ ಇಂದೇನಕ್ಕೆ ಮೆಟಲ್ ವರ್ಕ್ಸ್ ಪಂಡ ದುಮ್ಮು ಮಲ್ತೊತ್ತಿನ ಅಂಚ ಮೆಟಲ್ಡ್ ವರ್ಕ್ ಮಲ್ಪನ ಅಂಚಿನ ಒಂಜಿ ಶಾಪ್ದ ಲೆಕ್ಕ ಒಂದು ಪಾಮ್ ಟ್ರೀ ಪ್ರೊಡಕ್ಟ್ಸ್ ಅಂದರೆ ಪಾಮ್ದ ಟ್ರೀತ ಪ್ರೊಡಕ್ಟ್ಸ್ ಅಲ್ಲಿ ತಿರ್ಬೇಕಾ ನೆಟ ಮೂಲುಂಡು ಒಂದು ಬೋಟ್ ಮೇಕಿಂಗ್ ವಾಡ ಮಲ್ಪನಕ್ಲು
ವಾಡ ಮಲ್ಪನಕಲ್ನ ಒಂಜಿ ಆಫೀಸ್ ತೋಜ್ಜಿನಟ್ಟು ದಾಲ ತೋಜಿನ ಅದೇ ಒಂದು ಬೋಟ್ ಮಲ್ಪನಕಲ್ನ ಆಫೀಸ್ ಇಂಚೊಂಡು ಕುಂದಿನಗೆ ವೀವಿಂಗ್ ಬಂದ ಅವೇ ನಮ್ಮ ಮಗ್ಗ ಕೈಮಗ್ಗದ ಕಲ್ತಿರ್ಬೇಕು ಜಿಪ್ಸಮ್ ಎಂಗ್ರೇವಿಂಗ್ಗೆ ಜಿಪ್ಸಮ್ ದುಂಬುದ ಕಾಲೋಡು ತಿಂಚುಂಡ ಮಾರೆ ಅಂಚಂದು ಜಿಪ್ಸಮ್ ದಲ್ಲ ಒಂದುಲ ಏನು ಟ್ರೆಡಿಷನಲ್ ಚೆಸ್ಟ್ ಬಂಡ ಒಂದು ಬಾಕ್ಸ್ ಹೋಗುತ್ತಂದ್ರೆ ಮಾಮೂಲು ಪಿದಾಡ್ಲ ದೀತ ಇರೋದು ಒಂದು ಬಾಕ್ಸಲ್ಲಿ ಇಂಚಿಂದ ಬಾಕ್ಸಸ್ ಮೂರುಂಡದಲ್ಲ ಇಂಚಿಂದ ಬಾಕ್ಸ್ ಟ್ರೆಡಿಷನಲ್ ಚೆಸ್ ಏನುಂಟು ಒಂದು ಏನಾಗೆ ಪಾಟ್ರಿ ಬಂದ ನಮ್ಮ ಒಂದು ಮಡಕೆ ಅಲ್ಲಿ ಪಕ್ಕ ಮೂಲಂಜುಂಡು ಮೇಡ್ ಇನ್ ಬಹರಿನ್ ಒಂದು ಬರೋ ಲೋಕಲ್ ಊರ್ದವರ ಒಂದು ಮೇಡ್ ಇನ್ ಬಹರಿನ್ ಬಂದು ಉಲಾಯ್ ಬಿಡ್ತಿದ್ದಾರೆ ಅಂಚ ಅದು ಪಿದಾಡೆ ಕೈಟ್ ಪರ್ಫ್ಯೂಮು ಕಡ್ಡಿ ಊದು ಕಡ್ಡಿ ಅಂಚ ಒಂಜಿ ಏನ ಸೆಂಟರ್ ಒಂದು ಕ್ರಾಫ್ಟ್ ಸೆಂಟರ್ ಅಲ್ ಜಸ್ರಾ ಹ್ಯಾಂಡಿಕ್ರಾಫ್ಟ್ ಸೆಂಟರ್ ಕೂಡ ಮಿತ್ತುಡ್ಲೊಂಡಿಗೆ ಅಲ್ಲಿ ಅಲ್ಪಲವರು ಏನಾನು ಉಂಡು ಅಂಚಿಂಚುಡು ಅಂಚ ಒಂದಿಂತೆ ಜಾಗ ಮಿತ್ತುಡ್ಲುಂಡು ತುಲ್ಲೆಲೆ ಫುಲ್ಲು ಜಾಗ ಅಂಚ ಬರೋ ಕತೆ ಬೈಯರಂತ ಗಾಳಿಲು ಬಂದು ಪ್ಲಸ್ ಓಪನ್ ಇತ್ತಿ ನಾನು ಕುಡಾರ ಬರ್ಕ ಏನಪ್ಪ ತೋಜಾಕ ಜಸ್ಟ್ ಎಂಗ್ಲಂಜಿಂಚನೆ ವಿಸಿಟ್ ಕೊರ್ನಿ ರಜೆ ಒಂಜಿ ವಿಸಿಟ್ ಕೊರ್ದು ಏನಪ್ಪ ಉಂಡು ಬಂದು ತೂಕ ಅಂದು ಇಂಚೆ ತಾಂಡು ಮತ್ತೆ ನೆಕ್ಸ್ಟ್ ಗೊತ್ತಜ್ಜಿ ದೂರ ಅಂದು ತೂಕ ಕಂಟಿನ್ಯೂ ಆವು ಬಕ್ಕ ಬರ್ಪೆ ಅಂಚತ್ತ ಅಂಚೆಗ್ಲಿತ್ತ ಒಂಜಿ ರೌಂಡ್ ಪೋಂದುಲ್ಲ ಒಡಗಿಂದು ಗೊತ್ತಜ್ಜಿ ದಾದ ಉಂಡ ನೆಟ ಅಂದ ಒಂಜಿ ಜಾಗ ತೂಲೆಗೆ ನಿಖಿಲೆ ತೂಲೆಗೆ ಒಂಜಿ ಊರುಡು ಒಂಜಿ ಪೋಯ್ಲಕ್ಕ ಆಪುಜ ಒಂಜಿ ಊರುಡು ಬಾರಿ ಶೋಕದ ಒಂಜಿ ಏನ್ ಅನ್ಪೇರು ಒಂಜಿ ಎಂಚ ಅನ್ಪೇರು ಖಂಡದ ಅವದಿಟ್ಟು ಪೋಯ್ಲೆಕ್ಕ ಬ್ಯಾರಿಂಡು ಜಾಗ ಉಂಡು ಎಂಚ ಜಾಗ ಬಂಡ ಫುಲ್ ಕಂಡ ಗಿಂಡ ಪೂರ ಬತ್ತದು ನೆಟ್ಟ ಬೆಳೆ ಇಜ್ಜಿ ನಿಕ್ಕೆಲ್ಲ ಭತ್ತ ಗಿತ್ತ ಬಾಡಜು ಬಟ್ ಅಂತಾರ ಒಂಜಿ ಪಜಿರ್ ಪೂರ ಬೈದಿನ ಕಂಡ ಗಿಂಡ ಪೂರ ಉಂಡು ಅಂಚಿಂದ ಒಂಜಿ ಜಾಗ ಬಟ್ ನೆಟ್ಟ ಒಂಜಿ ಬಾರಿ ಶೋಕದ ಒಂಜಿ ವ್ಯೂ ತೂಲೆಗೆ ಅವು ಖರ್ಜೂರದ ಮರ ಪುರ ಅಂಡ ನಂಕೊಂಜಿ ತೂನಗ ತಾರದ ಮರ ತೂಲೆಕ್ಕ ಆಪುಂಡು ಅಲ್ಪ ಇಂಚ ಹೊರಗು ತೂನಗ ಊರ್ದ ಕರ್ಜಕಾನ್ ಬತ್ತಿನ ಕರ್ಜಕಾನಿಗೆ ಲಾಸ್ಟ್ ಒಡೆಗ ಬತ್ತೀನಿ ಕರ್ಜಕಾನ್ ಮಂಡಲ ಇಂಚಲೆ ಮರ ಪುರ ಬತ್ತದು ಊರುಡು ಎಂಕಿಲಿತ್ತ ಒಡೆಗ ಪೋರೆತ್ತನು ಏನನ ಅವರೆತ್ತನ್ ಬಟ್ ಕರ್ಜಕಾನ್ ಪಂಪಿನ ಒಂಜಿತ್ತೆ ಜಾಗೋ ಬತ್ತ ಅಂಚೆತ್ತ ಒಂದಿತ್ತ ಕರ್ಜಕಾನ್ ಮಂಡ ಒಂಜಿ ಜಾಗ ಫುಲ್ ಒಂಜಿ ನಮ್ಮ ನೆಟ್ಟ ಕುದುರೆಮುಖದ ಕಾರ್ಕಳ ರೋಡ್ ಉಲಾಯಿಪುರ ಪೋನಾಗ ಮರಪುರ ಇಂಚ ಬರ್ಕೊಂಡು ಹೈವೇದ ಹೆಬ್ರಿ ರೋಡ್ ಕಾರ್ಕಳ ಇತ್ತೆ ಇಜ್ಜಿ ದುಮ್ಮದ ಲೆಕ್ಕ ದುಮ್ಮಂಜಿ ಟೈಮ್ ಇತ್ತೇನೆ ಕಾರ್ಕಳ ಅಂಚಿಂದ ಏರಿಯಾ ಕೊಂಚ ಪೋಂದಿಲ್ಲ ಅಲ್ಲಿ ಒಂದು ಗಟ್ಟಿದಿರತ್ತ ಒಂದು ನೇರಳೆದ ಪಕ್ಕದೇನ ಗಾಳಿದ ಮರ ನಿಂಜಿಜ್ಜಿ ನೆಟ್ಟ ಬ್ಯಾರೆಂಡ್ ಗಾಳಿದ ಮರ ಒಕ್ಕಂಜಿ ಊರುಡಂಜಿ ಅವಂಜಿ ಬರತ್ತು ನಂಜಿ ಮರ ಅಶೋಕತ್ತ ಒಂಜಿ ಮಂಜಲ್ದ ರೈಟ್ ಕ್ಲೋಸ್
ಅವು ಅವ ರೈಟ್ ಎಲ್ಲ ಎರಡು ಗಾಡಿ ಬೋರ್ಡ್ ಅದು ಮುಂದೆ ನೆಟ್ ಬೋದು ಅವ್ರು ಬೋದು ಕರ್ಸಕಾಲ ಇಂಚಂಡು ಜಾಗ ಮತ್ತ ಮರ ರೋಡ್ ಸೈಡ್ ಮರ ಬ್ಯಾರಿಂಟಿ ಜಾಸ್ತಿ ಮರ ನಾಟ ಬಕ್ಕ ಬರ್ಸ ಬತ್ತಂದ್ರೆ ಇಡೀ ಮುರ್ಕೊಂಡು ಬ್ಯಾರಿಂಟಿ ನೆಟ್ಟ ಬೋದಾಯ್ತು ಆಲ್ಮೋಸ್ಟ್ ಒಂಜಿ ಬತ್ತಿ ಲೆಕ್ಕೊಂಡು ಜಾಗ ಗಿಡಕ್ಕೆ ಮಾತ್ರ ಪೂರ ಕಾಂಡೆ ಬರ್ಪುಂಡು ಕುಲಕಾಂಡೆ ಆಯ್ತಾ ಕುಲಕಾಂಡೆಲ್ಲ ಬೈಯಡ್ಲ ಬರ್ಪುಂಡು ಹೆಂಗ ಲೆಕ್ಕ ಮಧ್ಯಾಹ್ನ 1 ಗಂಟೆಗೆ ಎಲ್ಲ ಬರ್ಪುಂಡು ಕಮ್ಮಿ ಪೂರ ಹೊಸ ತಾಯಿ ದುಂಬು ಇಂಚ ಪೂರ ವಿಲ್ಲೇಜ್ ಜೊತೆ ಪೂರ ಹೆಚ್ಚಿನ ಖಾಲಿ ಖಾಲಿ ಇತ್ತು ಅಡ್ಡ ಫೋಟೋಗೆ ಪರಿಚಯ ಜತದ ಲೆಫ್ಟ್ ಸತ್ತ ಹೋದಪ್ಪ ಬೀಚಿ ಅದು ಅಡಿಗೋಲ ಅಡಿ ಮುಟ್ಟ ಬಂದ ಅದು ಹಿಡಿದು ರೈಟ್ ಅಲ್ಪ ಮೇನ್ ಗೋಲ ಒಂದುಂಟು ಅತ್ತ ಅಂಚನೆಟ್ಲ ಒಂಜಿ ಬೀಚಿಗೆ ಒಂಜಿ ಪೋಪಿನ ಸರ್ತ ಬಕ ಒಂದು ಗಾಡಿ ಬಕ ಅಂಚನೆ ಬೋಟ್ ಟರ್ನ್ ಆಪ್ ನೆಟ್ಟಕ ಸೀಫು ಬಾಯ್ತ ಬೋಟ್ ಲೆಕ್ಕ ನೆಟ್ ಸಿವಿ ಸಿವಿಎಸ್ಗಾದ ಇನ್ನೊಂದು ವಿಲ್ಲ ನೆಟಂಜಿ ವಿಲ್ಲ ಒಮ್ಮೆ ಕೊಂಚ ಭಾರಿ ಶೋಕ ದೊಂದತ ಮಾರೆ ಬೀಚ್ ಆಕ್ಸೆಸ್ ದಟ್ಟಿಗೆ ಸತ್ತ ಪೋಪು ನಂದು ಚೇಂಜ್ ಆಗ್ತದೆ ಅಂದ್ಯೆ ಬರ್ಡ್ ಅಣ್ಣ ಮುಲ್ಪ ಪೋರಪ್ಪಂದು ಪ್ರೈವೇಟ್ ಆದು ಅಂಚಂಜಿ ಗೊತ್ತುಜ್ಜಿ ನೆಟ ಗಾಡಿ ಉಂತಾವಲಿ ಅಂದು ಅಂಚ ಪೋಂದುಲ್ಲ ಪಾಪಾ ಕಲ್ಲು ಪೂರ ಸೆಟ್ ಮಲ್ ಚಿತ್ತಿರು ಪ್ರೈವೇಟ ಪಬ್ಲಿಕ್ ಗೊತ್ತುಜ್ಜಿ ಬಟ್ ಬರ್ಪಿನ್ ಅಲ್ಲೇ ತೊಜ್ಜುಂಡು ಬೇರೆ ಇನ್ನೊಂಜಿ ಇಂಚ ಬಂದಾಗ ತೊಜ್ಜಿ ಒಂಜಿ ರೆಡಿ ಇಪ್ಪುಂಡು ಜೆಲ್ಲಿ ಫಿಶ್ ಡೆಡ್ ಆತನ ಡೆಡ್ ಆತಂಡಿ ಅವೇನು ಕೇಂದ್ರ ಬಂತ ಮೇರಡ ಜ್ಯೋತಿಷ್ ಎರಡ ಅಲ್ಲ ಮೀನು ಮಾತ್ರ ತೋಜ್ ನೀನ್ ಮುಟ್ಟೋಲಿಯಾ ಪೋಲೆ ಚಳಿ ಬೀಚ್ ಅಲ್ಲಿ ಒಂದು ವಿಲ್ಲದ ಕಲೆ ಪುರ ಲಾಯ್ಕ್ ನೆಟೆನೆ ಬೈಯಾಡು ಪುರ ಬತ್ತದು ಬೀಚ್ ಆಕ್ಸಸ್ ಪಕ್ಕ ಗುಂಡಿಜ್ಜು ಓಲೆ ಅಡೆ ಮುಟ್ಟಲ್ಲ ಗುಂಡಿಜ್ಜು ಓಲ ಅವಳು ಒಂಜಿ ತೋಜನ ಓಲೆ ಒಂದೊಂಜಿ ಮರ ತಲಕ್ಕೆ ಸಾರಿ ಕಪ್ಪದ ತೋಜನ ಅಡೆ ಮುಟ್ಟಲ್ಲ ಗುಂಡಿಪ್ಪುಜುಂದ ಆತ ಪಕ್ಕ ಮೂಲ ವೇವ್ಸ್ ಲೆಜ್ಜಿ ಕಡಲ್ ಮುಲ್ತಂಜಿ ಕಡಲ್ದ ಒಂಜಿ ಅವಸ್ಥೆ ಅಂದೆ ಬನಲಿ ಒಂಜಿ ವೇವ್ಸ್ ಇಜ್ಜಿದಾಲೆಜ್ಜಿ ಎಂಕಲ್ಲ ಎರ್ಮಲ್ದ ಒಂಜಿ ವೇವ್ಸ್ ಎಂಚ ದಡ ಬಡ ಪಲ್ಟಿ ಬಾಡ್ದು ನೀರು ಪೂರ ಪಾರ್ದು ಅಂಚ ಬಾರಿ ಶೋಕದ ಎರ್ಮಲ್ದ ಕಡಲ್ ನಿಂಚ ಕಡಲ್ ಒಂದು ಜೆಲ್ಲಿ ಫಿಶ್ ಸೈದೊಂದು ಜೆಲ್ಲಿ ಫಿಶ್ ಒಂಜ ಚಪ್ಪಲ್ ಪಾಡ್ಲೆ ಒಂಜ ಚಪ್ಪಲ್ ದೆಪ್ಪಲೆ ಒಂಜಿ ಕಾರ್ಡಿ ನಾವು ಅವಶ್ಯಕತೆ ಒಂಜಿ ಕಾರ್ಡ್ ಚಪ್ಪಲ್ ಒಂಜಿ ಕಾರ್ಡ್ ನೆಲ್ಲೊಟ್ಟು ಅಣ್ಣ ಕುಡಂಜಿ ಕಾರ್ಡ್ ಸಣ್ಣ ಮಲ್ಪ ರೆಜ್ಜಿ ಬಂದು ಅಲ್ಲಿ ಸ್ಮಾಲ್ ಮಸ್ತ್ ಮೀನು ಅಲ್ಲೇ ಏತ್ ಮೀನಿಯಾ ಬರ್ಡ್ ಉಂಟಲ್ಲ ಎದುರುಡಂಗೆ ಅಲ್ಲ ಆ ಊರ್ದ ನಮ್ಮ ಕೊಕ್ಕರೆ ಕೊಕ್ಕರೆಲ್ಲ ಅಲ್ಲಿ ಡಕ್ ಇಲ್ಲ ನೀರು ಕೋರಿಲ್ಲ ನೀರ್ ಕೋರಿಯಾ ಡಕ್ ಹತ್ತವು ಡಕ್ ಕೋರಿ ಸೀದಾ ನೀರ್ದಲ್ಲೇ ಕುಟ್ಕೊಂಡ್ ಬರ್ಬೇಕು ಡಕ್ ಹತ್ತವು ನೀರ್ ಕೋರಿಯೇ ಅಲ್ಲೇ ಅವು ಊರು ಉಡುಪು ಎತ್ತ ನಿಂಚ ನೀರು ಉಡುಪು ನಾವು ಎದುರುಡಂಜಿ ಮಲ್ಲ ಕೊಕ್ಕರೆ ಉಂಟಲ್ಲ ಫ್ಲೆಮಿಂಗೋ ಮುಂದೆ ಕೊಕ್ಕರೆ ಈಗ ಅವ್ರು ಬಂದ ಬಂದ ಅಲ್ಲ ಅವು ಏನು ಈಗ போய் உடம்பு ஓபன் பண்ணு Bye. Over mama. Alle? Our roti patching kurate. ಸೊ ಒಂದಿತ್ತೆ ಫೋನಿಲ್ಲ ಕರ ನಡುಕು ನಂಜಿ ಮರ ಅದಕ್ಕೆ ಏತು ವರ್ಷ ಆತ ನಂಗೆ ಗೊತ್ತಿತ್ತು ಬಟ್ ಸಾಧಾರಣ ಅಂತ ಮರಲ್ಲ ಕರ್ಜಕ ಸಾರಿ
ಕೊಟ್ಟಗೆ ಪುನಃ ನೆಟ ಅಂತ ಅದು ಕೊಟ್ಟಗೆ ಒಂದಷ್ಟು ಆ್ಯಕ್ಚುಲಿ ಅಲ್ಪ ರೈಟ್ ಹೋಯ್ತು ಇಂಚೆನೆ ಉಂಟು ಹೂವು ಅಲ್ಪ ರೈಟ್ ಅವ್ರು ಉಳಿತಲೇ ಗೋಡೆಡ್ ಈಗಲ್ಲ ಫೇಸ್ಬುಕ್ ಪಾದಿ You don't let the heat cost. ನೆಟ್ಟಿದಲ್ಲ ಒಂದು ನಿಮಿಷ ಉಂಟು ನೆಟ್ಟಲ್ಲಿ ಒಂದು ಯಾಕಂದ್ರೆ ನಮ್ಮ ಬರ್ರೆ ಗೊತ್ತಿನ ಒಂದು ನೆಕ್ಸ್ಟ್ ಇದೆ ಬಟ್ ಕೆಚ್ಚದ ಹಿಂದೆ ರೈಟ್ ಹಿಂದೆಲ್ಲ ತೊಂತಿಡೆಗೊಂಚು ಒಂಚೂರು ಹೊತ್ತು ನೆಟ್ ಬರೀ ಅಲ್ಲ ಒಂಜಿ ಗಾಡಿ ಅಲ್ಲಿ ಕೂತಂತಲ್ಲ ಈ ನೆಟ್ ದೆಪ್ಪಿಗೆ ಅವು ಹಾಕೋರು ಔಷಧ ಹಾಕ್ಬೇಕು ಪಡೆ ಅನ್ನಲ್ಲ ತೊಂದಿಲ್ಲ ಒಡೆಗೆ ಅಲ್ಲಿ ನೆಟ್ಲಿಗೆ ತೊಂದಿಲ್ಲ ಒಂಚೂರು ಸಮ ಮಾಡ್ಬೇಡ ಮಣ್ಣು ಬಾಡ್ದಂಜ ಲೆವೆಲ್ ಬಂದ್ಬೇಡ ముందు పాటే ఉందండి రిషిక ಒಂದು ಬ್ಯಾಗ್ ಎತ್ತಲಮ್ಮ ಬ್ಯಾಗ್ ಬರು ಮಕ್ಕಳು ಒಣಸ್ತಾ ಬಾಟ್ ಮುಂದಿಗೆನ ಎಲ್ಲ ಉಂಟು ನಮ್ಮ ತಿಂತೀನಿ ಎಂಚ ತಿರ್ಗಾರಪ್ಪ ಅಲ್ಲಮ್ಮ ಸೈಡ್ ಚುಲೆ ಅವು ಯಾಕಂದ ವಾಟರ್ ಅಲ್ಲೇ ಅಲ್ಪ ಉಂಡಲ್ಲಿ ಒಂಜಿ ಬರ್ಡ್ ಯಾಕಡೆ ಇತ್ತಿ ನಾವೇ ಅವೇ ನೀರು ಕೋರಿ ಏನು ಚಾ ಬರ್ತೀನಿ ಏನ್ ಗೊತ್ತಿಜ ಮಸ್ತ್ ಮ್ಯಾನ್ ವರ್ಷ ಅಂತೆಲ್ಲ ಮಾಡ್ತೀನಿ ಏರು ಕಾರ್ ಕೊಡ್ಸತ್ತೇನೆ ಆಯ್ತಾ ಅವೇಡ್ ಬಕ್ಕನ ಅವೇಡ್ ತುಂಬ ದುಂಬು ವರ್ಷ ಗಟ್ಲೆ ಅಂಡವು ಏನಂತ ಬಕೇನು ವರ್ಷ ಗಟ್ಲೆ ಏತ ನರಕ ಮಲ್ಪ ಮಾಡ್ತೀವಿ ಊರೋಡ ಜಿಂಚನೆ ಮಧ್ಯಾಹ್ನ ಪೋನಕ್ಕೆ ತಿಕ್ಕು ಜಿಂಚನೆ ಪಾಡಿ ರೋಡ್ ಮಾತ್ರ ಲೆವೆಲ್ ಮಾಡಿ ಪಡಿತಾನೆ ಅವೆಲ್ಲಿತ್ತು ನಾವು ಆಯ್ತು ಮಜಾ ಇತ್ತು ನಮ್ಮ ಕ್ರಾಕಡೈಲ್ ನ ಪುದರೇನೆ ಅವು ಅವು ಕ್ರಾಕಡೈಲ್ ಅತ್ತು ಓಡು ಒಟ್ಟು ನಾನು ಗೊತ್ತಿಲ್ಲ ನಮ್ಮ ಕಾಡ ಈತೆ ನೆಕ್ಸ್ಟ್ ಇದಾಯ ಮಾಮಾ ಓಪನ್ ಒಟ್ಟಿಗೆ ರೆಡ್ ನನ್ನ ರಿಟರ್ನ್ ಓಡ್ ಮತ್ತನ ನಾನು ಆತೆ ಒಂದೀತೆ ಊರುಡಿಂಚನೆ ಮುನ ಗೋಕುದ ಮರಿ ಅಲ್ಲ ಹೂ ಅಡೆ ಮುಟ್ಟ ಬರಲಿತ್ತನಲ್ಲ ಹೂ ಅಲ್ಪ ಅವಲ್ಲ ಬಂದಲ್ಲ ಅಲ್ಪ ಒಂದೇನು ನೀರ್ ಪೋರೆ ಬಿಡ್ತೀರಿ ಅಲ್ಲ ಒಂದಲ್ಲ ನೆಟ್ಟೆ ಬಿರನ ಒಂದಿತ್ತು ನಾನು ಅಂಚಿಡ್ ಬರ್ರಿ ತೋಡದ ಅಲ್ಪ ಉಂಡು ಕೋಲಿ ಅಲ್ಲ ಅಲ್ಲಿ ರೋಡ್ ಅಡೆ ಮುಟ್ಟುಂಡು ನೆಟ್ಟೆ ಬಿರ ನೆಟ್ಟೆ போய் ಮರಟ್ಟು ಅಲ್ಲ ಇಂಚಿಡ್ಲು ಉಂಡು ಬೋಕಿನ ಉಂಡು ರೋಡ್ ರೋಡ್ ಸ್ಪಾಟ್ ಅತ್ತ ನೆಟ್ ತಿರ್ಗವಲಿ ರೋಡ್ ಉಂಡು ನೆಟ್ಟೆ പോയി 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 ಮಂಗೆ ಬ್ರೋಂಡು ಮಂಕಿ ಬರ ಇಲ್ಲಗೆ ಬರ್ತು ಮಂಕಿ ಟ್ಯಾರಿಸ್ ಇಡ್ಬೋದು ಕುಲ್ಲಿ ಅಡ ಕಡ್ಲೆ ಬತ್ತೊಂದು I'm back ಮಂಡ ಅಲ್ಪ ಪೂರ ಆಂಡ್ ಒಂಜಿ ರೌಂಡ್ ತಿರ್ಗಿ ಅಲ್ಪ ಬೊಕ್ಕ ಒಂಜಿ ಕಡೆ ಪೋಯ
ಅದೇ ಕರ್ಜಕಾಂದ ಬರುತ್ತೀಯಲ್ಲ ಕಲ್ತಿಡ್ಬೇಕು ಒಂಜಿ ಇಂಚನೆ ರೌಂಡ್ ಬರೋ ಪಾಡ್ದಿತ್ತೆ ರೆಸ್ಟೋರೆಂಟ್ ಬೈದ ಒಂಜಿ ವನಸ್ತು ಮಲ್ಪುಗಂದು ಬೆಚ್ಚ ಬೆಚ್ಚ ಉನ್ಕ ಬಂದು ಅಲ್ಲಿ ಬರ್ತಂಗೆಲ್ಲ ಫುಡ್ ಅರ್ಧ ಕನ್ನಡ ಬೊಕ್ಕ ಬೈ ಒಂದು ಮಂದಿ ಅವು ಮಾಡಿದ್ದು ಮಂದಿ ಒಂದು lamb chops. Keep on here. Enjoy with it. ಚಿಕನ್ ಪ್ಲೇಟ್ ಅನ್ಸಿದಿಲ್ಲ ಚಿಕನ್ ಪ್ಲೇಟ್ ಅನ್ಸಿದಿಲ್ಲ Roti lagorpe. Give me this one extra. This one extra. One Extra. And do you have mayonnaise? Yes. Okay. ಭರ್ಜರಿ ಭೋಜನದ ಬ್ಯಾಟಿಂಗ್ ಫುಲ್ಲು ನಾನು ವನಸಾದ ಬಕ್ಕ ಇಲ್ಲಾಗ ಅಂಚ ಸೊ ಇನ್ನಿತ ಅಂಚೆತ್ತೆ ನನ್ನ ಈ ಭರ್ಜರಿ ಭೋಜನದ ವ್ಯವಸ್ಥೆ ಪನಗ ಬೇತದಲ್ಲ ಮೈಂಡ್ ವರ್ಕ್ ಆಪಿಸಿ ಅಂಚೆತ್ತೆ ಬಡಲ ಹಾಕೊಂಡು ಬಾಯ್ಡ್ ಬರೋ ನೀರ್ಲ ಬರ್ಕೊಂಡು ಅಂಚೆತ್ತೆ ವನಸ್ ಮಲ್ತದು ನಾನು ಇಲ್ಲಾಗ ನಾನು ಏನಿತ್ತ ದಿನ ಮುಗಿಕೊಂಡು ಸೊ ಗಟ್ಟಿಡು ವನಸ್ ಮಲ್ಪ ಬಕ್ಕ ತೂಕ ಬಯ್ಯದ ಬೇತದಲ್ಲ ಪ್ಲಾನ್ ಇತ್ತಂದ ಬಕ್ಕ ತೂಕ ಸೊ ಈ ಬ್ಲಾಗ್ ನಡೆಗೆ ಅಂತಂದಿಲ್ಲ ಮಾತೆರೆಗ್ಲ ಜಾಗ್ರತೆ ಟೇಕ್ ಕೇರ್ ಬಕ್ಕ ಮೋಕೆ ಪಡ್ಕೊಂಡು ಈಗೆಲ್ಲ ಪೇಜನ್ ಲೈಕ್ ಮಲ್ಪ್ಲೆ ಐ ಮೀನ್ ಬ್ಲಾಗ್ನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಂದು ಬ್ಲಾಗ್ ನಡೆಗೆ ಅಂತಂದಿಲ್ಲ ಮಾತೆರೆಗ್ಲ ನಮಸ್ಕಾರ ಬಂದು ಧನ್ಯವಾದ ಬಂದು ಬರ್ಕನ